ಸಾರದೆ ಮಾರೆ. ಮಾವು ನಮಸ್ಕಾರ. ನಮಸ್ಕಾರ. ಮಾವು ನಮಸ್ಕಾರ. ನಮಸ್ಕಾರ. ಇದು ಇರ್ನ ಮೊಬೈಲ್ ಕಾಮಿಡಿದ ವಿಟಮಿನ್ ಇದಲ್ಲ ಉಂಡಿ ಕಾಮಿಡಿ ಲೆಜ್ಜಿ ಗಿಮಿಡಿ ಲೆಜ್ಜಿ ಮನಿ ಇಪ್ಪಂದು ಯಾನೆಡೆ ಬೆಚ್ಚೊಡಿಲ್ಲ ಭಯಂಕರ ಬಿಚ್ಚದ ಅಂಜು ಮಾರೆ. ಅಚ್ಚೆ ಮಾಮು ಒಂದು ಕಾಮಿಡಿದ ಮತ್ತೆ ಬರ್ಬೇಕು ಒಂಜೊಂಜು ನಿಮಿಷದ ಮತ್ತೆ ಅಮೀನಿದಾಲ ಉಂಡಿ ಎಂಟು ಎಜ್ಜಿ ಮಾರು ಅಂತ ಪನ್ಪನ್ ಕುಲ್ಲು. ಅಚ್ಚೆ ಮಾಮು ಒಂದು ಯೂಟ್ಯೂಬ್ ಮತ್ತೆ ಬರ್ಪುನ್ಗೆ ಕಾಮಿಡಿದ ಕುಸಾಲ್ದ ಮತ್ತೆ ತುಳುಟು ಯೂಟ್ಯೂಬ್ ಲೆಜ್ಜಿ ಫೇಸ್ಬುಕ್ ಲೆಜ್ಜಿ ಮನಿ ಪಂದೆ ಕುಲ್ಲು ಮಾರೆ. ನಿಮಗೆ ಕಾರ್ ಬತ್ತೇನು? ಹೌದು. ಅಚ್ಚೆ ಮಾಮು ಅವು ಕಾಮಿಡಿದ ತುಳುಟು ಅದೇ ಪುದಿ ಪೆತ್ತೆ ನಿನ್ನ ಮನ್ಪನ್ ಕುಲ್ಲೇರಾಪಂಡ ಕುಲ್ಲೇನಿಟಿ ಭಯಂಕರ ಬೆಚ್ಚದ ಅಂಜು ಮಾರೆ. ಶೇ ಸಯ್ಯರ್ ಒಂಜಿ ಟಿವಿ ಅಂಡಲ್ ತೂಕ. ನಮಸ್ಕಾರ. ಯಾನಿಕ್ಲ ಪ್ರಜ್ವಲ್ ಪದವಿ ಯಾನಿಕ್ಲ ವಿನೋದ್ ಗಂಧಕಾಡು ಇಲ್ಲಡು ಕುಲುಕುಲದು ಬೋರ ತಿಳಿಪೆರೆದಾಲ ಕಾಮಿಡಿ ಲಿಜ್ಜ ಅಪ್ಪಂಡ ಮಂಡೆ ಬಿಚ್ಚ ಬರ್ಚಿ ಚಿಲಿಪೇರ ಎಂಕುಲ್ ರೆಡಿ ತಿಳಿಪೇರ ನಿಕುಲ್ ರೆಡಿ ಎಂಕುಲ್ ರೆಡಿ ಬರೊಂದುಲ್ಲ ಕುಸಲ್ದ ಮೂರ್ತಿ.